guys, ನಮ್ಮ ಸೂರ್ಯ ಮಟನ್ ಕಟ್ ಬಂದದಲ್ಲ. Guys, welcome back my YouTube channel. ಮಾತೇನ್ ಚಲರ್ ಸೌಖ್ಯತೆ ಯಾನ್ ಸೌಖ್ಯ. ಇನಿ ಫ್ರೈಡೇ ದಾದ ನಮ್ಮ ಕುಂಟಾರ್ತುನ ಬೇಲೆ ಅವು ಅಲೆ ಕುಂಟುಪುರ ಅರ್ಧ ದಾಂಡು ಇತ್ತ ಆಜೂರ್ನ ಬೇಲೆ ಫ್ರೈಡೇ ಒಂದೇ ಬೇಲೆ ಅಲ್ಲೇ ಕುಂಟುಪುರ ಆಜಿರ್ದೇನೆ ಇಟ್ಟೆ ಜಾಗ ಉಂಡು ತೂಡಿತ್ತೆ ಅಲ್ಪ ಕುಂಟು ಪಾಡೋಡು ಬಕ್ಕ ಮಧ್ಯಾಹ್ನ ನುಂಗೋ ದೆಪ್ಪೋಡು ಅಂಚ ಐತೆ ಕುಂಟಾಜಿರಪ್ಪ ಒಂದಿಲ್ಲ ಅಲ್ಲೇ ಸಾಕ್ಸ್ ಆಲ್ರೆಡಿ ಅರ್ಧದ ಆಗ್ತದಲ್ಲೇ ನಮ್ಮ ಡ್ರೆಸ್ ಇಲ್ಲಾಡ್ ಪಾಂಡ ಡ್ರೆಸ್ ಅರ್ಧ ಐನ್ ಆಜಿರ್ಗ ಗೈಸ್ ತುಂಬ ಕುಂಟುಂಡು ಗೈಸ್ ತುಲೆ ಕ್ಲಿಪ್ ಆಡೋಡು ಜನ ಗಾಳಿಗೆ ರಟ್ಟುಂಡು ಮುಲ್ಪ ಗಾಳಿ ಜಾಸ್ತಿ ಉಂಟು ಅದಕ್ಕೋಸ್ಕರ ಕ್ಲಿಪ್ಪು ಕಂಪಲ್ಸರಿ ಮುಲ್ಪ ತುಲೆ ಕ್ಲಿಪ್ ಒಂಜಿ ಪಾಡೋಡೆ ಟೋಟಲ್ ಹೊರ್ಮ ಕುಂಟುಂಡು ಅರ್ಧದ್ದು ತುಲೆ ಫೈನಲಿ ಕ್ಲಿಪ್ ಪೂರ ಪಾಡ್ದಾನು ಗೈಸ್ ಫೈನಲ್ ಒಂಜಿ ಕುಂಟಾರ್ದುನ ಬೇಲೆ ಮುಗಿಂಡು ನಾನು ನೆಕ್ಸ್ಟ್ ಬೇಲೆ ತುಕ್ಕ ದಾದಾ ಬಂದು ಇನಿ ಮಟನ್ ದೆತ್ತೊಂದುಲ್ಲೇರು ಸ್ಪೆಷಲ್ ಅದು ಮಟನ್ದ ರೆಸಿಪಿ ಮಲ್ಪುಂಡು ಸ್ವಲ್ಪ ತಿಕ್ಕ ಮಟನ್ ದೆತ್ತೊಂಡ್ರೆ ಪೋಂದುಲ್ಲ ಗೈಸ್ ನಮ್ಮ ದೋಸ್ತೆ ಮಟನ್ ಕಟ್ ಮಲ್ಪು ಇಕ್ಲೆ ಗೊತ್ತುನತ್ತೆ ನೇಪಾಳದ ದೋಸ್ತು ಆರೆ ಕಟ್ ಮಲ್ಪುನು ಅಂಚಾರ್ಡ ಆರ್ಡ್ರ್ ಕೊಡ್ತಾ ನೇರ ನಮ್ಮ ಚೇಟಲ್ಲಿ ಇರ್ತಲೆ ಬೇರೆ ಎಂಗ್ಲ ಫ್ರೆಂಡ್ ಮಟನ್ ಕಟ್ಟಿಂಗ್ ಅವನು ಗೈಸ್ ತುಲೆ नहीं मटन ओपन आतन मटन रेडी आत गाइस अले लिंबू भाई मुल्लेर लिंबू भाई हाथ उठाओ मटन 2 kg 2 kg बस क्या मटन का स्पेयर पार्ट्स मूल उंटु तुले मटन पूरा मूल मटन कटिंग रेडी आत जाना कटिंग फुल रेडी आतन तुले गाइस मटन कटिंग मल पर रेडी आतन उलायद पूरा इतना स्पेयर पार्ट्स पूरा दे देर आइटम बोलना फुल नेपाली आइटम सेम पोर्क टेस्ट आपन टेस्ट आपन नेपाल द आइटम तुले सट्ट आतन मटन मटन చేయదन ನಾನು ಕಟ್ ಮಲ್ ಪರ ಮಾತ್ರ ಬಾಕಿ ಪೀಸ್ ಮಾಡ್ತದ ಎರೆಗೆ ಬೋರ್ಡು ಹಾಕ್ಲಿಕ್ಕೆ ಸೇಲ್ ಮಟನ್ ಸೇಲ್ ಫ್ರೈಡೇ ಸ್ಪೆಷಲ್ ಆಲ್ರೆಡಿ ಕಟ್ಟಿಂಗ್ ಪೂರ ಆತನ ಅಂಡ್ ಡಿಸ್ಟ್ರಿಬ್ಯೂಟ್ ಮಾಡ್ತಂದ್ರೆ ಇರ್ತಲೆ ಒಂದು ಪಾಲ್ ಬಾಗ್ ಮಾಡ್ತಂದ್ರೆ ಒಂಜಿ ಬಾಗ 100 ರಿಯಲ್ ಫುಲ್ ಕಟ್ಟಿಂಗ್ ಆತ ನಾನು ಆಲ್ರೆಡಿ ಪರ್ಚೇಸ್ ಆತನ ಗೈಸ್ ತುಲೆ ಮಕ್ಕಳು ಡಿಸ್ಕಸ್ ಮಾಡ್ತದ ಕಟ್ ಮಾಡ್ತಂದ್ರೆ ದೀಪುಲ ಸೂರ್ಯಲ ಸೂರ ನೋಡ ಸೂರ ಇನ್ ಫ್ಯಾನ್ ಬೇಜಿದ್ದಾರೆ ದೀಪ್ ತುಲೆ ಆಮೇಲೆ ಮಟನ್ ಬಲ್ಕೊಂಡು ಫ್ರೆಶ್ ಮಟನ್ ಗೈಸ್ ತುಲೆ ಆ್ಯಪಲ್ ಮಟನ್ ಫ್ರೈಡೇ ಸ್ಪೆಷಲ್ ಡಿಶ್ ಫ್ರೆಶ್ ಮಟನ್ ಗೈಸ್ ಗೈಸ್ ಮಟನ್ ರಡ್ ಕೈಟ್ ಕಟ್ ಮಂದೋಲ್ಲ ದೀಪುಲ ಸೂರ್ಯಲ ಕಂಬೈನ್ ಅಲ್ಲೇ ಬೇಲೆಕಲ್ವಿ ಮುಲ್ಪ ಹೋಯ್ದಿರು ಚೇತನ್ ಬಕ್ಕ ರೂಮ್ ಉಡುಲ್ಲೆ ನಮ್ಮ ವೆಜಿಟೇಬಲ್ ಡಿಪಾರ್ಟ್ಮೆಂಟ್ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಕೊಜಪ್ ಅಪ್ಪ ನಮ್ಮ ಡಿಪಾರ್ಟ್ಮೆಂಟ್ ಮಟನ್ ದೀಪುಲ ಸೂರ್ಯಲ ಮೇರ್ತುಲೆ ಸೊಂಟ ಕೈಪತ್ ತೂಪಿನ್ ಅಲ್ಲೇ ಈ ಜನ ತುಲೆ ಖಾಲಿ ಸೊಂಟ ಕೈಪತ್ತದು ಕಮೆಂಟ್ ಮಲ್ಪುನು ಅವು ಮನ್ಪ್ಲೆ ಒಂದು ಮನ್ಪ್ಲೆ ಅಂತ ಇಲ್ಲಾಡ್ಲಿಂಚನೆ ಜಾನು ಪನು ಇಲ್ಲಾಡಿಂಚ ಪಪ್ಪ ಬೇಲೆ ಮನ್ಪೇರು ಇಜ್ಜ ಅಂತ ಮೀಟ್ ರೆಡ್ ಅದೊಂದು ಸ್ವಲ್ಪ ಇನಿ ಕೆಲೆಂಜು ಜಾಸ್ತಿ ಉಂಟು ಗಾಯ್ಸ್ ತುಲೆ ಚೇತನ್ ರೆಡ್ ಪಾತ್ರೆ ಮಟನ್ ರೆಸಿಪಿದ ಕರೆಕ್ಟ್ ಮನ್ಪ್ಲೆ ಮಾರ ಅಡಿ ಬತ್ತು ಅಡಿ ಒಂಜಿ ಬತ್ತು ಕರೆಕ್ಟ್ ಒಂಜಿ ಮನ್ಪ್ಲೆ ಜನ ಮಲ ಪೀಸ್ ಇದನ್ನ ಕಟ್ ಮಾಡ್ಬೇಕು ತುಲೆ ಓ ದೀಪ ಎಕ್ಸ್ಪರ್ಟ್
ಉಪ್ಪಿನಲ್ಲಿ ಕೊಜಾಪುಡ್ ಮ್ಯಾರಿನೇಟ್ ಮಾಡ್ಬಿಡು ಗೈಸ್ ಫಸ್ಟ್ ಮಟನ್ ಅನ್ನು ಎಡ್ಡ ಬೇಯ್ಪುಂಡು ಉಪ್ಪು ಕೊಜಾಪು ಮಂಜಲ್ ಪಾರ್ದು ಮ್ಯಾರಿನೇಟ್ ಮಾಡ್ಬೋದು ಮಂಜಲ್ ಪಾರ್ದು ಮಿಕ್ಸ್ ಮಾಡ್ಬೋದು ತುಲೆ ಇಲ್ಲಾಂಡ್ ಮಲ್ಪುಣಿ ಜನ ಮಲ್ಪುಜಿ ಮೂಲು ಮಲ್ತಜಿ ನಿಂಗಳು ಬಿಡ್ಪುಜ ಆತೆ ಅದಕ್ಕೋಸ್ಕರ ಮಲ್ಪುಂಡು ಊರೋಡು ತುಪ್ಪ ಕಂದಿರಿ ಗಾಯ್ಸ್ ನೀರು ಕಜ್ಜಿ ತುಪ್ಪ ಆಟ್ರೆ ನಂದಿನಿ ತುಪ್ಪ ಮಟನ್ ನಂದಿನಿ ತುಪ್ಪ ನಂದಿನಿ ಶುದ್ಧ ತುಪ್ಪ. ಹಾಂ ಬಸ್ ರೇ ಭಯ್ಯ ಸರ್ ನೋಡಿ ಸರ್ ಬಗ್ ಮಟನ್ ಫ್ಯಾಟ್ ಗಾಯ್ಸ್ ಗರಂ ಮಸಾಲ ತೊಗೊಂದಿಲ್ಲ ಮೊತ್ತಂ ಲೀಸ್ ಗರಂ ಮಸಾಲ ಚೂರ ಎಲ್ಲ ಹಾಕು ಮಾರೆ ಎಂತ ಹುಡುಕುದು ಇದು ಸೊಪ್ಪು ಬಿಟ್ಟು ಮತ್ತೆ ಇಲ್ಲ ಕಟ್ ಮಾಡಿ ಕೀಟ್ ಮಾಡಿ ಸಣ್ಣ ಮಾಡಿ ಅವು ಕೋಪುಳಿ ಕರೆಕ್ಟ್ ಇದೇನ ಭಾರಿ ಅಮ್ಮಸ್ತರು ಉಂಟು ಗಾಯ್ಸ್ ಎಂತ ಮಾಡೋ ಚಮಚ ಫ್ರೈ ಆಗೋದು ಹಾಂ ತಳ್ಬಿಡು ಹಾಂ ಮಾಡಲಿ ಬೇಲೆ ಮನ್ಪುನ ಮೂಲ ಬತ್ತದು ಮೊಬೈಲ್ ಪುಂಡಿ ಬೇಪೊಂದುಲ್ಲೆ ತುಲೆ ಗೈಸ್ ಸೂರೆ ಮಟನ್ ಆಲ್ರೆಡಿ ಬೇಯೊಂದುಂಡು ಗೈಸ್ ತುಲೆ ಮಟನ್ ಬೇಯ್ತನು ಗೈಸ್ ಇತ್ತ ಮಟನ್ ಮಸಾಲ ಪಾಡೊಂದುಲ್ಲ ತುಲೆ ನಮ್ಮ ಕುಕ್ಕರ್ಡ್ ಮಲ್ತೊಂದಿಜ್ಜ ಬಾಜನ ಮಲ್ತೊಂದಲ್ಲ ಕಲಸು ಒದಿತೆ ಕಲಸು ಕಲಸು ಕೊಡೆ ಮಟನ್ ಮಟನ್ ಕೊಡ್ತೀನಿ ಜನ ಮೂಲ ಇರಲಿ ಲಿಂಬು ಬಾಯಿ ಒಂದು ನೇಪಾಳಿ ಐಟಮ್ಗೆ ಮಟನ್ ಸ್ಪೆಷಲ್ ನೇಪಾಳಿ ಸ್ಪೆಷಲ್ ನಮ್ಮ ತಿಂದ್ರೆ ಪೂಜೆ ಹೌದಾ ರೆಡಿ ಗಾರ್ನಿಶ್ ಮಾಡ್ತಂದ್ರೆ ತುಲೆ ಗೈಸ್ ಮಟನ್ ರೆಸಿಪಿ ಆಯ್ತು ಆಲ್ರೆಡಿ ಕೊತ್ತಂಬರಿ ಚೂರು ಹೆಂಗೆ ಜಾಸ್ತಿ ಪಾಡು ಫಿನಿಶ್ ಅನ್ ಗೈಸ್ ನಮ್ಮ ಒಣಸ್ಮನ್ ಬತ್ತಿಕ್ಕ ಮತ್ತೆ ಮಟನ್ ಕಜಿ ಪಾತನ್ ಗೈಸ್ ತುಲೆ ಮಟನ್ ಇತ್ತೆ ಸಪ್ಲೈ ಅವನು ಪ್ರಸಾದ್ ಸಪ್ಲೈ ಮಾಡ್ತಾವಲ್ಲ ಪೂರ ಅಡ್ಡಿ ಹಿಡಿತನದೆ ಅವ್ರು ಅಡ್ಡಿ ಹಿಡತಾ ಯಾರು ಪಯ್ಯ ತಿನ್ಪುನಾರು ಮಟನ್ಲ ಗೀ ರೈಸ್ಲ ಮಟನ್ ಕಜಿಪು ಗೀ ರೈಸ್ ರೆಡಿ ಆತ ಹಾಂ ತಿನ್ಪುನ್ ಗಾಯ್ಸ್ ಶುಕ್ರವಾರ ಮಟನ್ ಸ್ಪೆಷಲ್ ಪಾಪಡ್ ಪಾಪಡ್ Please like and subscribe support.